ಹೇ ಗಾಯ್ಸ್ ಮಾತಿರ್ಲ ಗಣ್ಣಿಡ್ದತ್ತಿನ ಪಶ ಒಂಜಿ ವ್ಲಾಗಿಗೆ ಸ್ವಾಗತ ಗೈಸ್. ಸೊ ನಮ್ಮ 4-5 ಜನ ಸೇರಿದು ಒಮಾನ್ಗೆ ಬೈದ ಗೈಸ್. ಒಮಾನ್ ಎಂಚ ಬೈದ ಪಂಡ ಒಂಜಿ ನೀರು ನಡೊಂದು ಬೈದು ನಮ್ಮ ಆ್ಯಕ್ಚುಲಿ ನೀರು ನಡೊಂದು ಬೈದು ಎಂಚ ಪಂಡ ಮೂಲಿತೆ ನೀರು ಉಂಡ ಇಜ್ಜ ಮನ್ಪುನೊಂಜಿ ನಮಗೆ ಕೊಂಚ ಎಕ್ಸೈಟ್ಮೆಂಟ್ ಉಂಡು. ಸೊ ಐತೆ ನಮ್ಮ ತೂಕ ತೀರ್ತು ಉಂಡ ಇಜ್ಜ ಪಂಡದು. ಸೊ ಲೆಟ್ಸ್ ಗೋ. ಸೊ ನಮ್ಮ ಇಡೀ ಬಂದಾಗ ನಮಗೊಂದು ಟನಲ್ ಮಾತ್ರ ತೆಗೆದು ಗೈಸ್, ಮಲ್ಲ ಲೆಂತ್ ಟನಲ್ ಅವು ಮಾತು ನಿಗ್ಲೊಂಜಿ ತೂದು ಬಲ್ಲಿ. ನಮ್ಮ ಸಂದಡ್ಕದ ರೋಡ್ ತಿಕ್ಕಂಡು ಅದೇ ನಮ್ಮ ಸಂದಡ್ಕದ ರೋಡ್ ದುಂಬು ಇಂಚೆತ್ತು ಕರೆಕ್ಟ್ ಇಂಚನಿ ಹಿಡಿದು ಬೊಕ್ಕ ಕಲ್ಲ ಇಸಿದಿತ್ತು ರೋಡ್ ಇಡ್ಡೆ ಆಯ್ತಾನೆ ದುಂಬು ಆಫ್ ರೋಡ್ ಬತ್ತಲೆಕ್ಕೆ ಜುಯಿ ಅಂಚೆ ಬರೋದು. ಸೊ ಗೈಸ್ ಈ ಜಾಗೆ ಈ ಏರ್ಲ ಬ್ಲಾಗ್ ಮಲ್ ತುಪ್ಪ ಅಂದು ನೆನ್ನೊಂಜಿ ಗಟ್ ಫೀಲಿಂಗ್ ದಯಪಂಡ ಈ ಏರಿಯಾ ನಮಕ್ಕೆ ಗೊತ್ತಿಜನು ಉಂಡು ಪಂಡದು ಎಕ್ಸಿಸ್ಟಿಂಗ್ ಅದು ಉಂಡು ಪಂಡದು ಓಲೋ ಒಂಜಿ ಏರೋ ಒಂಜಿ ಪಾಡ್ನ ರೀಲ್ ತೂದು ಕಾಂಡೆ ಲಕ್ಕದ ಬಿದಾಡ್ದು ಬತ್ತನಕಲ್ಲ ನಮ್ಮ ಪೂರ. ಸೊ ಒಂಜಿ ಎಕ್ಸೈಟ್ಮೆಂಟ್ ಪೀಕ್ ಮೋಸ್ಟ್ ಉಂಡು ನಮಕ್ ಮಾತೇರಿಲ್ಲ ಅಂಚದು. ಸೊ ನಲ್ಲೊಂಚೂರು ಎದುರು ಪೋಯಿ ಹೋದನ ನಲ್ಲ ಒಂಜಿ ಚೂರ ಅಲ್ಲ ಕಾರು ತಿರ್ತು ಪಾಡ್ದು ಕೈ ಒಂಜಿ ಚಂಡಿ ಒಂದು ತನಲ್ಲ ನೀರು ತಿಕ್ಕಂದ ನಮಕ್ ಐದು ನಡೊಂದು ಪೋಯಿ ಅಂದ. ಫೈನಲಿ ವೆಯ್ಟ್ ಈಸ್ ಓವರ್. ನಮ್ಮ ಸೋನು ಜಾರಿಯೇ ಬುರಿಯೇ ದೇವರೇ adventure gone wrong. ಒಂದು ಎಕ್ಸ್ಪೆಕ್ಟ್ ಆಯ್ನತ್ತು ನು ಸ್ಕ್ರಿಪ್ಟೆಡ್ ಅತ್ತು ಎಂಚೆತ್ತು ನೀರ್ದು ಎಕ್ಸೈಟ್ಮೆಂಟ್ ಜಾರೊಂದು ಲಕ್ಕಂದು ಮಲ್ತೊಂದು ಪೋಯಿ ಜಾರದು ಪುರಿ
ಮಾತ ಕ್ರೆಡಿಟ್ ಬೇರೆ ಬತ್ತದು ನೀರು ಬಾರಿ ಗೈಸ್ ಇದೊಂದು ವಿಚಿತ್ರನೇ ಗೈಸ್ ಸುಲಿ ದಾಯವಂಡ ನಮ್ಮ ಊರಿನ ಕರೆಕ್ಟ್ ತೋಡು ಅವು ಮತ್ತು ಉಂಡು ನಮಗೆ ಕರೆಕ್ಟ್ ಇಂಚ ಮತ್ತು ಗ್ರೀನರಿ ಮಾತ ದಿಕ್ಕಡ್ಲು ಉಪ್ಪು ಆಂಡ ದುಬೈಡ್ ಎಂಚ ಬಂಡ ನಿಕ್ಲಿಗೆ ಒಂಜಿ ಇದಾದ ಆರ್ಟಿಫಿಷಿಯಲ್ ಒಂಜಿ ನ್ಯಾಚುರಲ್ ಆದ ಉಪ್ಪು ಇಜ್ಜಿ ಮಾತ್ರ ಮೂಲಿತೆ ಸುಲಿ ಗೈಸ್ ಒಂದು ನಿಕ್ಲಿಗಿತ್ತೆ ಕಲ್ಲುದು ಸೈಡ್ ಹಿಡಿದು ಅಂಚನೆ ಶೋಕದ ಫ್ರೆಶ್ ವಾಟರ್ ಬಿಲೆ ಫ್ರೆಶ್ ವಾಟರ್ ಇಂಚನೆ ಬರ್ತದೆ ಮೂಲಿ ಇಂಚ ಹೋಗಿ ಬೇರೆ ಒಂದು ಮೀನು ಬರ್ತಗ ನಾನು ಹತ್ಲಿ ಮೀನು ಬತ್ತಲಿ ಒಂದು ತೆಗಣ ಉಂಡು ತರುವ Hey, how do you feel? Refreshing. Sonu, how do you feel? Huh? How do you feel? Not badly. Enjaytan Purna. It's an amazing experience. Guys, ನಾನು ನಮ್ಮಲ್ಲೊಂದು ಮೋನೆ ಮತ್ತೊಂದು ಚಂಡಿ ಮಲ್ಪದ ಗೈಸ್ ಮೋನೆ ಚಂಡಿ ಮಲ್ಪನಿ ಕ್ಯಾಪ್ ದೀಕ ನೀದೀಕ ಮೂರು ಜಾರ್ದು ಬುರ್ರೆ ಯಾರು ನೈಗದನ್ನೆಲ್ಲ ಏನು ಬೆಚ್ಚಗುಂಡದೆ ಇಂಚ ತಂಪು ನೀರು ನಮ್ಮದೆತ್ತು ಮೋನೆಗೆ ಪಾಡ್ನ ಐಟೊಂದು ತಿಕ್ಕೊಂದು ಫೀಲ್ ಬೇರೆ ಲೆವೆಲ್ ನೆಕ್ಸ್ಟ್ ಲೆವೆಲ್ ಫೀಲ್ ಒಂಚೂರು ನೀರು ನಲ್ಲೊಂಚೂರು ಜಾಸ್ತಿ ಇತ್ತುದುಂಡ ಲೆವೆಲ್ ಅದು ಇದು ಬರ್ಬಾರ ಬಲಿ ಮೆಲ್ಲ ಛೇ ಮಸ್ತ್ ಖುಷಿ ಅಂడి ದಾದನೊಂಜಿ ಮನಸ್ಸು ದಾದನೊಂಜಿ ಒಟ್ಟಾಸಿ ಖುಷಿ ಅವನೊಂದು ದಯಕೊಂಡ ಆತು ದೂರದ್ದು ಬರ್ತದೆ ಇಂಚಿನೊಂದು ಜಾಗ ನಮಗೆ ತೂರು ತಿಕ್ಕೊಂಡು ಬಂಡ ಗೈಸ್ ಮೀನು ಸ್ಪಾಟ್ ಅಂಡ್ ಗೈಸ್ ತರು ಮೀನು ಉಂಟ್ಲಿ ಮತ್ತೆ ನಮ್ಮ ಮೂಲೊಂದು ಮೀನು ಬತ್ತೀರ ಬಣ್ಣ ತೂಕ ಮೀನು ತೋಜಾಡ್ ನಿಕ್ಲಿಗೆ ಮೀನು ತೋಜಲ್ಲಿ ಆವಂದಿ ಮಂಗಿ ಮೂರ್ಖ ಇರ ಚಂಡೆ ಬಚ್ಚೆ ಓ ನೇ ಮೊಬೈಲ್ ಪೂರ ಪೋಟಿ ಅಂತ ಮಂಗ ಮೊಬೈಲ್ ಪೂರ ಚಂಡಿ ಕಳಿಸಿದ್ದೆ ನಾ ಪೂರ ಆಟ ಪಾಡ್ಲಿ ಚಂಡೆಂಪಿ ಮಲ್ಲಿ ಡುಬ್ಬ ಓಡಿ ಚಪ್ಪಲ್ ಬೋಂಡಿ ನೀರು ಚಪ್ಪಲ್ ಬೋಂಡಿ ಪೋಲೆ ಪಾತಲಿ ನೀಂದಲೇ ನರನ್ ಲೆಕ್ಕ ಪೋಲಿ ಕೋಲ್ಡ್ ರಿಪ್ಲೆ ಕೋಲ್ಡ್ ಓಲಾ ನಾನು ಆಡ್ಲೇತ ಆತನ ಅಂಚಿಡ್ದು ಕಲ್ಲದೆ ಚಪ್ಪಲ್ ಮಿಸ್ಸಿಂಗ್ ಮೆಲ್ಲ ಜಾಗ್ರತೆ ಇರ್ಬೋದು ಆರಾಮಡು ದಾದನ್ ಪೋರ್ ಚಪ್ಪಲ್ ನೀರಿಡಂಚ ಬೂರ್ಂಡ ಎಂಚ ದೆಪ್ಪೊಡು ಪಂಡದು ನಮ್ಮ ತಿಲಕ್ಕಿತ್ತು ಒಂಜಿ ಟ್ರೈನಿಂಗ್ ಕೊಡ್ತೀರು ಕಮಾನ್ ಕನ್ನಡಿ ಬೋಂಡ ಸೋನ್ನ ಗ್ಲಾಸ್ ಎಲ್ಲ ಬೋಂಡು ಅದನ್ನು ಸಮಸ್ಯೆ ಉಂಟು ಮಿತ್ತಿರ್ದು ಒಂಜಿ ಜನ ತುಲೆ ಟ್ಯಾಲೆಂಟ್ ಅಂಚಿಡ್ದು ಕಲ್ಲಡಕ ಅಂಚೆತೆ ಓಪನು ಅಂಚನ ಬಲ್ಲಿಗೆ ಕಲ್ಲಕ್ಲಿ ಎಂತೆರೆ ಒಂಜಿ ಟಾಸ್ಕ್ ಹಾಂ ಪಾಟ್ ದಕ್ಕೆ ಅಂಚ ಕಮನ್ ನಲ್ಲೊಂದು ಚೂರು ಬೋಡು ಪಾಟ್ ಉಚ್ಚು ಪಂದು ಒಳ್ಳೆಪ್ಪು ಬಲ ಪೋಲಮ್ಮ ಕೈಗೆ ತಿಗ್ಲೆ ಬಂಗಾರ ಹಾಂ ಪಾಟ್ ನಲ್ಲ ಒಂಚೂರು ಮಲ್ಲ ದಕ್ಲಿ ಮಲ್ಲ ಈರ್ನ ದಕ್ಕೊಚ್ಚಿ ಇರಬುರಿಯನ ಇಂಡಿಯಾ ಗುಂದು ಹೇಗೆ ಕೆಲಸ ನಾನು ಕಾಪುಜಿ ಈಗುಲ್ಲ ಕುಂತೆ ಪೋಚಿ ಬಂಗಾವು ಸೆಟ್ ಬರು ನಾನು ರಡ್ಡು ಮಲ್ಲ ದಕ್ಲತಿ ಚಪ್ಪಲ್ ಚಪ್ಪಲ್
ಟಾಯ್ಲೆಟ್ ಕೂಗುದು ನಾನು ಅಯ್ಯೋ ಫೋನ್ ಪಂಡ ಅವು ಚಪ್ಪಲ್ ಬೋದು ನೀರು ಬಿಡ ಚಪ್ಪಲ್ ಮುರ್ಕೊಂಡ ಬಂಗ ಅವಿ ಕಪ್ಪಲ್ ಮೈ ಎತ್ತವು ಚಪ್ಪಲ್ ಕೈ ಕಳೆದ ಜಾರುಂಡವ ಚಪ್ಪಲ್ ಗ್ರಿಪ್ ಐತಿ ಮಾರೆ ಅರೆ ಮಂಡಗೋಲೆ ಮೋಕೆ ಇಡ್ಲಿ ಬಿಲ್ಲಿ ಡಿಯರ್ ಚಪ್ಪಲ್ ಅಲ್ತ ತೆಪ್ಪೇರ ಬಜೇರಿಗೆ ಅಂಚನೆ ಐಕೆ ಮಲ್ಲ ಲುಪದ ಬಲ್ಲಿ ದುಮ್ಮೆ ಮಾಡಿ ನಾಯರು ಇರೋದು ರುಚಿ ಉಳ್ದನ್ನ ಮಲ್ಲವು ಎಸ್ ಫೈನಲಿ ಮಿಷನ್ ಸಕ್ಸಸ್ ಗ್ರೇಟ್ ಎಫರ್ಟ್ ವಿನುತರ್ನಲ್ಲ ಸೋನ್ನಲ್ಲ ನಮ್ಮ ಮುಲ್ತು ಬ್ಯಾಕ್ಗ್ರೌಂಡ್ ಸಪೋರ್ಟ್ ಮಂಗಿ ಧರ್ಮಗು ಆಯನ ಪಾತ್ರ ನಂಬುದೇ ನನಗೆ ಕೆಟ್ಟයි ಉಂಟಾಳ ನಮ್ಮ ಮೊಬೈಲ್ ಉಂಟಾಳ ಪಾಡ್ಲೆ ಬುಡಚ್ಚಿ ಪಾಡಿ ತಂಡೆಂಪೆ ಒಂದು ಚೂರ್ಲ ಬುಡಚ್ಚಿ ಪಾಡಿ ಬುಡಚ್ಚಿ ಛೇ ಇರ್ದದು ಇನಿ ರಡ್ಡೆಡ್ ಒಂದು ಜಾಪುಂಡು ಪೂರ ಚಂಡಿ ಒಂದು ಮುರ್ಕೊಂಡು ಏನಂತ ಫುಲ್ ಚಂಡಿ ಅಂತೀರಿ ನನ್ನ ಮೊಬೈಲ್ ಚಂಡಿ ಅಂತ ನಾನು ತೂಡಿತ್ತು ದಾದಾತನ ಮೂರು ತೂಣ ಅಂತ ಚಂಡಿ ಎಂಪಿ ಏನು ಚಂಡಿ ಎಂಪಿ ಬುಡಚ್ಚಿ ಚೂರ್ಲ ಜಾಗೆ ಬಿಡ್ರಿ ಅಲ್ಲಿ ಫುಲ್ ಚಂಡಿ ಹೋಗಿ ಮೊಬೈಲ್ ಮೊಬೈಲ್ ಚಪ್ಪಲು ಪೀಂಟದು ಇಜ್ಜಿ ನನ್ನ ಕಮೆಂಟ್ರಿ ಉಂಟಾಯನು ಎನ್ನೆಡ್ದು ಹಾಪುಜಿ ಎಂಪುಗೋಪೆ ಮಿತ್ತು ಇಂಡಿಗೆ ಚಂಡಿ ಅದ ಅಂಡಿ ಈತು ದೊಂಬುಡು ಚಲಿಯ ಹೊಂದುಂಡು ಚಂಡಿ ಅದು ವಿನುತ್ತೇರು 1 ಕಿಲೋಮೀಟರ್ ದೂರ ಉಂಟು ಚಂಡಿ ಅಂತೀರು ಬಲ್ಲೆ ಒಂಜಿ ಜನ ಉಡ್ಚೇರ ಹೋತುಂಡು ಸ್ವಲ್ಪ ಪೆದ್ದೀರೆ ಹೋತುಂಡು ಅದಾದನ ಎತ್ತು ಬರ್ತಾನೆ ಬರ್ತುಜೀರಿ ನನ್ನಲ್ಲ ಗೈದು ನಮ್ಮ ಊರುಡು ಕೂಕುಲ್ ಬಾಡು ಜನ ನಮ್ಮ ಕೂನ್ ಅಂಜನೆ ಅಲ್ದು ಪ್ರೀತಮ್ಮನ ಕೂಕುಲಿಗೆ ಅನ್ನೋದುಂಡು ನಮ್ಮ ಊರು ಪೂರ ಕುಕ್ಕು ಕಲ್ಲಾಡ್ಕದು ಕುಕ್ಕು ಬೆಜೊಂದಿತ್ತದ ನಮ್ಮ ಅಂಚನೆ ನಮ್ಮ ತಿಲಕ ಮುಲು ಮತ್ತೆ ಖರ್ಜೂರ ಬೆಜೊಂದುಲ್ಲೇರು ಖರ್ಜೂರ ನೆಂಚೆ ದೆಪ್ಪುನು ನಮ್ಮ ತೂಕ ಖಂಡಿತ ಖರ್ಜೂರ ನೆನ್ಪುನು ಕಳುವೆ ದಕ್ಕೀರು ಒಂಜಿಗಲ್ ಬೂರ್ಜಿ ನಾನೊಂಜಿ ದಕ್ಕೀರು ಬೂರ್ಜಿ ತಾಳ್ಡ ತೆಜ್ಜಿಲೆ ಪೊಟ್ಟು ಅವೆಂಚ ಗೊತ್ತಾಪು ನಿಂಗೆ ಖರ್ಜೂರ ಬೆಜಿ ದಬ್ಬೆ ಸಿಕ್ಕಿ ಹೆಂಜಿನಲ್ಲ ಒಂಜಲ್ಲ ನಮ್ಮ ಖರ್ಜೂರ ತಿನ್ಪನೆ ಗೈಸ್ ಮಂಡೆ ಚಂಪೊಚ್ಚಿ ತಿನ್ಕ ಮಲ್ಲ ಊರ್ಲು ಒಂದು ಒಂಜಿ ಊರ್ಲೆ ಮರ ಖರ್ಜೂರ ತಿಂದ್ರೆ ಹೆಂಗೊಂಜಿ ಅಯ್ಯ ಗೈಸ್ ಫ್ರೆಶ್ ಮರಡ್ದು ಹೋಗಿನ ಖರ್ಜೂರ ತುಪ್ಪರ ಹಿಂಚಪ್ಪನದೆ ತಿನ್ಕಾದ ಚೀಪೆಂಡು ಅದಾದ ಡಿಫ್ರೆಂಟ್ ಟೇಸ್ಟ್ ಎಡೋಣ ಈತ ಪಾಯದ ಬಿತ್ತು ಎಡ್ಡೆತನು ಎಂಕ್ಯವು ನಾಲ್ಕಲೆಲ್ಲ ಕೊರಕ ಶೇರಿಂಗ್ ಇಸ್ ಕೇರಿಂಗ್ ಗೈಸ್ ನಿಖಿಲ್ ಮಾತ್ರ ತೂಪು ನಕಲು ಅಂಚೆನಿ ಅದನ್ನು ತಿನ್ನೊಂದು ಉಪ್ಪನಾಗಿತ್ತೆ ವ್ಲಾಗ್ ತೂನಗದ ಅದನ್ನು ತಿನ್ನೊಂದಿತ್ತಾರ ಅಂಚೆನಿ ನಿಂಗಳ ಕೈತಲ್ಲ ಕುಲ್ದಿತ್ತು ನಕಲಿಲ್ಲ ಕೊರ್ದು ಐನಿ ಶೇರಿಂಗ್ ಒಂಜಿ ಕೇರಿಂಗ್ ಮಾಡ್ಬಿಳೆ ಓಕೆ ಯೋ ಎಂಜೊಂಡೆ ಟೇಸ್ಟ್ ರಾ ಉಂಡು ರಾ ಅಂತಾರ ಈಗ ಆ್ಯಕ್ಚುಲಿ ನಮ್ಮ ಖರ್ಜೂರ ನಮ್ಮ ನೆಟ್ಟು ತಿನ್ಬೋದಾ ಅಂತೆ ಮರದ್ದು ಕೊಯ್ದು ವಾ ಜನ ಮಾಡಿ ಮರದ್ದು ಕೊಯ್ದು ಕನಂತ ಖರ್ಜೂರ ಆಯನ ಕೈ ಟುಗೋರು ನಿಂಚ ತಿನ್ರಿ ಬೇ ರೌಂಡು ಮರದ್ದು ಕೊಯ್ಲೇಕೊಂಡು ಅನ್ಬೋದು ಮರದ್ದು ಕೊಯ್ನಂದ್ರೆ ಪನ್ನೊಂದುಂಡೆ ಆಡ ಅಂಚಿನ ಸೋನು ಶೇ ಪ್ರಿಯತಮ್ ಬೈಜಿರತ್ತ ಹರಿಣ ಚಂಡಿ ಮಲ್ಪೊಲಿ ಮುಂದಿ ಭಾರಿ ಎಕ್ಸೈಟ್ಮೆಂಟ್ ರೂಪುಲ್ಲ ಎಲ್ಲಿ ಉಪ್ಪನಾಗ ಪಂಡೆ ಆತ ಸೋಗಡೆ ತಿನ್ಪ ನೀತು ತಿನ್ಪಾಯಿರು ತುಲಿ ಏತು ಬಂಗ ಹಾಪುನು ತುಲಿ ಪೋಯಾರ ನಡ್ತೊಂದು ಪೋಯಾರೆ ಉಸಾಲ್ಗಾವ ಅವ್ರು ತುಲಿ ಸಬ್ರದವ್ರು ಅಡೆಯುತ್ತಿದ್ದೀರಿ ಯಾನ್ ನಲ್ಲ ಒಂದು ಕಲ್ಲು ನಾಡೊಂದು ಒಂಜೇಟು ದೀದಿ ಪೋಂದುಲ್ಲೆ ಒಂಚೂರು ಅಂಚಿ ನಲ್ಲಂಚೂರು ಜಾಸ್ತಿ ಸಂಶೋಧನೆ ಹೇಳ್ತಾರೆ ತೂಕ ಒಂದು ಫುಲ್ಲು ಕಲ್ಲುಂದಿ ಅವಳು ನನ್ನವರು ಬುರುಂಡು ಈ ಎತ್ತು ಬೂರುವಾಯ ಓ ಎಲ್ಲ 2 ಸರ್ತಿ ಬೂರಿ ಆಂಡ ವೀಡಿಯೋ ಕ್ಯಾಪ್ಚರ್ ಆಯ್ತು ಜಾಸ್ತಿ ಪೈ ಮೆಲ್ಲ ಪೈ ದೊಡ್ಡಮ್ಮ ಬಂತೀರಿಗೆ
ನೀರು ದೋಸೆ ಉಂಡು ಆಂಡ ನೀರ್ದ ಬರಿತ ಕಲ್ಲಿಡು ದೋಸೆ ಉಂಡು ಬಂತು ಜೀರಿಗೆ ಅಂಚ ಅವನಿ ಕ್ವಶನ್ ಮಾರ್ಕ್ ದೊಡ್ಡ ಮೈತನ ಕಮೆಂಟ್ ಮಾಡಲಿ ತಿರ್ತಿ ತೂಗನ್ನ ಈ ವ್ಲಾಗ್ ತೂನಿ ಹಿಡಿದು ಬೊಕ್ಕ ಸಪುರದಾರ ಕೈಗೊರಿರು ಎಲ್ಲ ಸೊಲ್ಲ ಬಾಕ್ಯ ಆ ಜನ ವೈಟ್ ಸೀತ ನಡ್ತೊಂದು ಬೋನು ನಮ್ಮ ವಾಪಸ್ ಹೋಯ್ರ ಸಾಧಿ ನಡು ಬಾ ದೊಂಬುಂಡದ ಒಂಜಿ ದಾದೆಜ್ಜಿನಲ್ಲ ಒಂಜಿ 40 ಡಿಗ್ರಿ ಹಿಡಿದು ಮಿತ್ತೆ ಉಪ್ಪು 10 ಸೆಗೆ ಅವನು ಕಡೋರ ಚಲ್ಲಿ ಹಣ್ಣು ನೀರು ಪೂರ್ನಾಗ ಇತ್ತೆ ನಡುವು ಮಧ್ಯಾಹ್ನ ನಟ ಮಧ್ಯಾಹ್ನಕ್ಕೆ ಉಳುಂತೊಂದ ಓ ಉಣ್ಣ ಕೂ ಅದ್ರಮ್ಮ എന്നങ്ങ് ഉണ്ടല്ല തന്നെ ഉണ്ടല്ല ഇല്ലേ ഇജിಗೆ ಉಸೈನ್ ಬೋಲ್ಟ್ಗೆ ರೇಸಿಗೆ ಸಮೇತ ಈತ ಚೇರಪ್ಪ ಇರಲ್ಲ ಮಂತದ್ದು ಪೇರ್ ಎಂಕ್ಲೇನು ಮುಳ್ಪಡ್ದು ಅಡ್ಡಿ ಬರ್ರೆ ಅಂದ್ರೆ ಅಲ್ಲ ಟಾಸ್ಕ್ ಅದು ಹೋತನು ಗೈಸ್ ಪೋಯಿ ನನ್ನ ಮೆಲಾನೆ ಎತ್ತುಗ ನಮ್ಮ ಮುಂಜಾಡಿ 10 ನಡಿಗೆ 2 ಜನ ಸರ್ಕಸ್ ಹೋಗ್ಬೋದು ನಾವು ಅಯ್ಯೋ ಒಂಜಿ 10-5 ರಡುಲ್ಲಿ ಏನೊಂಜಿ 10-5 ಇಂಚುಳ್ಳೆ ಸಪ್ರದಾರ ಬಲ್ತೀರಿ ತಿಲಕ್ ಏಮ ದೇವು ಐಟ್ ರೋಜು ನಿಜ ಗೊತ್ತು ಜೋ ಅಲ್ಪಲ್ಲಿ ಇವತ್ತು ಕಲ್ಲುಂಡು ಗೈಸ್ ಯೋ ದೇವ ಏನ ಬೈ ಅಪ್ಪ ಫೈನಲಿ ಒಟ್ಟೊಟ್ಟಿಗೆ ಎದಕ್ಕೆ ಸೋ ನೆಂಚ ಎಂಚ ಶೂ ಬಾಡಂದ್ರೆ ಬಿ ಸೋಕು ಕುದಿತ್ತು ನೆಟ್ಟು ಗಾಡಿ ಶೂ ಒಯ್ಯ ಉಳುವಲ್ಲ ಗಾಡಿ ಹೆಲಿಕಾಪ್ಟರ್ ಮೇಲೆ ದಿಕ್ಕುವ ನಿಕ್ಕವರ ಕೊನೆಯರೆ వచ్చిండే ఎవరే పోయి మెల్ల పోయి అమ్మా ముళ్ళు చెప్పలు దీలకని పీంటు ఉండు గైస్ చెప్పలు కోడి ఎలా అబ్బో అమ్మా కళ్ళు మారారే ಗೈಸ್ ನೆಕ್ಸ್ಟ್ ನಿಕ್ಕಲ್ಲ ಬರ್ಪಾರು ಬಂಡ ದಾದಲ್ಲ ಸೂ ಒಂಜಿ ಕಣ್ಣಲ್ಲಿ ಒಟ್ಟಿಗೆ 10 ಇಂಚ ಪೂರ ಸ್ಪೈಡರ್ ಮ್ಯಾನ್ ಲೆಕ್ಕ ಬೋರ್ಡು ತೂಯರತ್ತ ಪೊಕ್ಕಡೆ ಅಂತ ನೆತ್ತ ಲೈವ್ ಒಂದು ಚಪ್ಪಲ್ ದನಿ ಹೊರದಲ್ಲಿ ಹ್ಯಾಪಿ ಫಾರ್ ಯು ಬಡ್ಡಿ ಯು ರೀಚ್ ಯಾನ್ನ ಪೋಡೆ ಅಯ್ಯೋ ದೇವ ಪೋಯ್ ಗೈಸ್ ಅಡ್ವೆಂಚರ್ ಪೂರಾಂಡು ನನ್ನ ನಮ್ಮ ಐತಪ್ಪಣ್ಣ ಅಂಗಡಿ ಮೂಲೊಂಜಿ ಕಲಿತ ಅಂಗಡಿ ಉಂಡು ಐತಪ್ಪಣ್ಣ ಕಲಿಂಡ ಫ್ರೆಸ್ಸಾ ಕುಮೇದಿನಿ ಯಾನಲ್ಲ ಮಲ್ಲೆಜ್ಜಿ ಪೋಯ್ ಐತಪ್ಪಣ್ಣ ಬರೋಂದಲ್ಲ ಫೈನಲಿ ಐತಪ್ಪಣ್ಣೆ ಸ್ಪಾಟೆಡ್ ಸೊ ನನ್ನ ಕಲಿತಾಡಿಗೆ ಒಂಜಿ ಮಲ್ಲೆ ತೊಂಪೊಲೆ ಗಡಂಗುದಲ್ಲ ಬಲೆ ಪೋಯ್ ಪೋಯ್